ಮಂತ್ರಿ ಹಾಯ್ ಹಲೋ ನಮಸ್ಕಾರ ಮಾತಿರಿಕ್ಲ ಅದಾದಂಗೆ ಕತ್ತಲೆಗೆ ಪೋಂದಿಲ್ಲ ಓಡೆ ಪೋಂದಿಲ್ಲ ಪಂಡ ಸೇಪುರಿ ತಿನ್ನಿಯರೆ ಮುಲೆಗ್ ಸೇಪುರಿ ಬೋಡು ಪಂಡಲು ಅಂಚಾದು ಮೂಲ ಪನ್ನಕ್ಕೆ ಇಂಕ್ಲ ತಿನ್ಕಂತ ಸೊ ಐಕ್ ಇಂಕ್ಲಿತ್ತೆ ತುಲೆ ಕತ್ತಲೆಗೆ ಸೇಪುರಿ ತಿನ್ನಿಯರೆ ಪೋಂದಿಲ್ಲ ಕತ್ತಲೆ ಪಂಡ ಲೈಟ್ ಉಂಡು ಕಂಬದ ಅಂಡ ಹಿಂಗೆ ನಡತೊಂದು ಪೋಂದಿಲ್ಲ ಅಂಚ ಗಾಡಿ ಸ್ಟಾರ್ಟ್ ಆಯ್ಜಿ ಎನ್ನೊಂಜಿ ಗಾಡಿ ದಾದಂದು ಏಪ ಎಂಚಿನ ಪಂಡ್ರಪ್ಪು ಓರೋರು ಸ್ಟಾರ್ಟ್ ಆಪುಂಡು ಓರೋರ ಕೈ ಕೊರ್ಪುಡು ಅರ್ಜೆಂಟ್ ಅಂಚ ಇಂಕ್ಲು ನಡತೊಂದು ಪೋಪುನು ನಡತೊಂದು ಪೋದು ತಿಂದು ಬರ್ಕಂದು ಸೊ ಪೋಂದಿಲ್ಲ ಕತ್ತಲೆ ಮಾತ್ರ ಮುಲ್ಪ ಒಂಚೂರು ಫಸ್ಟ್ ಪೋಡಿಗೆ ಅವನಿತ್ತು ನಿಂಗೆ ಸ್ಟಾರ್ಟಿಂಗ್ ಬಂದಾಗ ಬರೋ ಮುಲ್ಪ ನಡತೊಂದು ಪೋಯ ಕತ್ತಲೆಗಿತ್ತು ಅಭ್ಯಾಸ ಉಂಟು ನೋ ಟೆನ್ಷನ್ ಒಂದು ರಡ್ಡು ಸೆಂಡಿ ಕಟ್ಟಿದ್ದೀನಿ ಎಣ್ಣೆ ಪಾರ್ದು ಇಂಚ ಕಟ್ಟಿದ್ದೀನಿ ಲಕ್ಕಿ ಮುಂದೆ ಇಂಕನ ಸೇಪುರಿ ರೆಡಿಯಾ ಒಂದುಂಡು ಡ್ರೈ ఉండదు ಗ್ರೇವಿ ಇಜ್ಜಿಯಾ ಓಕೆ ಸೇವಪುರಿ ತಿಂದಾಯ ಬಕ್ಕ ಕೂಡ ಒಂಜಿ ಪ್ಲೇಟ್ ಪಾನಿಪುರಿ ಪಂಡಿನಿ ಶೇರ್ ಮಂತಿನಿ ಅಂಕುಲು ಸೊ ಪಾನಿಪುರಿಲ ತಿನ್ನೊಂದುಲ್ಲ ಒಂಜೇನು ತಿಂದದ್ದು ಬರ್ಪುಜ ಕೂಡ ಒಂಜಿ ಎಕ್ಸ್ಟ್ರಾ ಒಂಜಿ ದಾದಾಂಡಲ ಪನ್ಪನಿ ಆಯ್ದು ಬಾಗ ಪಿರ ಬನ್ನಗ ತೂಲೆ ಮೀನು ಮಾರೊಂದಿತ್ತೀರ ಅಲ್ಪ ಬರಿಟ್ಟು ಸೊ ಎಂಕ್ಲು ಪೋತಿನಿ ಬೇತೆ ಕಾಂಡ ಮೀನು ತುನ್ನಾಡ ಮೀನು ಪತೊಂದು ಪೋಕಂಡು ಚೂರು ಸೊ ಅಂಚ ಎಟ್ಟಿ ಕಂತೀನಿ ಸೊ ನೆಕ್ಸ್ಟ್ ಡೇಗೆ ಅಂದು ಕಂತೀನಿ ಹಸ್ಬೆಂಡ್ ಅವೇನು ಆಲ್ರೆಡಿ ಮಂತ್ ಕನ್ನಡದ ಫ್ರೈ ಮನ್ಪಂದು ಬಂಡಿ ರಂಚ ಅದು ಏನು ಫ್ರೈ ಮನ್ಪೆರ ಐತೆ ಕ್ಲೀನ್ ಮಂತ್ ಒಂದುಲ್ಲೆ ಸೊ ಕ್ಲೀನ್ ಮಂತದ ಆತಂಡು ಆಯ್ತಾ ಒಂದು ಚೋಳಿಪುರದ ಐತದೆ ಕಂತೀನಿ ಸೊ ಯಾನವೇನು ಶೋ ಕೂಡ ಐತೆ ಕ್ಲೀನ್ ಮಂತದ ಇತ್ತೆ ಮಸಾಲ ಪುರ ರೆಡಿ ಮನ್ಪುಗ ಪಂದು ಫ್ರೈ ಇತ್ತೆ ರೆಡಿ ಮಂತ್ ಒಂದುಲ್ಲೆ ಮುಲ್ಪ ಎಟ್ಟಿ ಶೇಟು ಮಲ್ತೊಂದುಲ್ಲೆ ಎಟ್ಟಿ ಶೇಟು ಬಿಟ್ಟ ದಾದಲ್ತೊಂದುಲ್ಲ ಅಲ್ಲೇ ಅಲ್ಪ ಬಿಟ್ಟನ್ ನಾಮತಲೆ ಎಟ್ಟೆಂತಲೇ ಪಿಜಿನ್ ಅಲ್ಪ ಪಿಜಿನ್ ಉಂಡು ಪಿಜಿನ್ ಮಾತ ಗೊಬ್ಬುನು ಇರ್ಲ ಎಟ್ಟಿ ಮಪ್ಪರೇ ಅಲೇ ನಾಮತುಲಿ ಫ್ಲಾಟ್ ಓ ಟಕ್ಲು ಟಕ್ಲು ಎನ್ನ ಬಾಬಾ ಟಕ್ಲು ಯಾನ ಮೂಲು ಎಟ್ಟಿ ಕ್ಲೀನ್ ಮಂತದು ದೀಯೆ ಐಕ್ ಫ್ರೈ ಮನ್ಪೆರೆ ಮಸಾಲ ಮುಲ್ಪ ಫಿಶ್ ಫ್ರೈ ಮಸಾಲ ಉಂಡು ಒಂಚೂರು ಮುಂಚಿನ ಪುಡಿ ತಂದೆ ಫ್ರೈ ಮಸಾಲ ದಾಲ ಆ್ಯಡ್ ಮನ್ಪೋಚಿ ಪಂದು ರೆಡಿ ಮಂತ್ನ ನಿಪ್ಪು ನಾಂಡಲೆ ಯಾನ್ ಮಾತ್ರ ಚೂರು ಖಾರ ಅವಡ್ ಪಂದು ಮುಂಚಿನ ಪುಡಿ ಎಕ್ಸ್ಟ್ರಾ ಪಾಡ್ದೆ ಚೂರು ಉಪ್ಪು ಪಾಡ್ದೆ ಅಕ್ಕ ಮಂಜಲ್ದ ಪುಡಿ ವಿನೆಗರ್ 3-4 ಸ್ಪೂನು ಓಕೆ ಒಂದೆಂದುಲೆ ಮಿಕ್ಸ್ ಮಂದಿದೀಯೆ ನಾನು ಅವನಸಿ ಮನ್ಪರ ಆನಾಗ ಕೈ ತೆಗೆದು ಉಣ್ಪಿನಿ ಆಯ್ತಾಯ್ತು ಒಂಚು ಬೇಳೆ ಉಂಟು ಪಂಟದ ದಾದ ಬೇಳೆ ಬಂಡ ಒಂದು ಮೂಲು ಇತ್ತೆ ಕಲ್ಲರಿಂಗ್ ಅವನುಂಡು ಇಂಕನ ಗಾರ್ನಿಯರ್ದ ಕಲ್ಲರಿಂಗ್ ಸೊ ಕುಜಲ್ಗೆ ಮಾತ ಇತ್ತೆ ಕಲ್ಲರಿಂಗ್ ಮಾಡ್ತಾರೆ ಆಯ್ತು ಕೊಪ್ಪೆ ಸೆಲುಂದ ಇರೇಗು ಅದು ಸೆಲುಂದ ಹೇಗೆ ಪಾಡ್ನಿಗೆ ಏತು ಕೊಡ್ತಾರೆ ಏತು ಕೊಡ್ತಾರೆ ಇದು
ಸೆಲೂನ್ ದಾಯ್ ಕಲರಿಂಗ್ ಮಂತಿನ ಈಗ ಒಂದ್ಸಲ ಕೊರ್ಪೆರ್ಗಿತ್ತೆ ಅವೇ ಒಂದ್ಸಲ ಹೆಂಗೆ ಕೊರೋಡು ದಾಯಪಂಡ ಯಾಣಿತ್ತಾರನ ತರಕ್ಕೆ ಯಾನ್ ಕಲರಿಂಗ್ ಮಂತಂದ್ರೆ ಅಂಚಾದು ಹೆಂಗ್ ಕಾಸು ಕೊರೋಡು ಕೊರ್ಪಂತಾರತೆ ಅಲ್ಲೇ ಯಾ ಬಾಡುಜಿ ಇದೆ ಬಾಡು ಮೊದಲಿಗೆ ಗಾರ್ನಿಯರ್ ಪ್ಯಾಕೆಟನ್ನು ಕಟ್ ಮಾಡಬೇಕು ಆದಮೇಲೆ ಅದರ ಒಳಗಿರುವ ಜೆಲ್ಲನ್ನು ಇದು ದಿಸ್ ಇಸ್ ಕಲರ್ ಎಂಟ ಇದು ಎನ್ನ ಕುಜಲ್ ಬಣ್ಣದ ಕಲರ್ ಬರ್ಕೊಂಡು ಹಾಂ ಬಕ ಡೆವಲಪರ್ ಸ್ಟ್ರಾಂಗ್ ಔಟ್ ನಿಕ್ಲೆ ವೈಟ್ ಇತ್ತಿನ ಹೇರ್ ಮಾತ್ರ ಕಲರ್ ಹಾಕಿ ವೈಟ್ ಇತ್ತಿನ ಕುಜಲ್ ಮಾತ್ರ ಕಲರ್ ಹಾಪನಿಗೆ ಮೆರ್ನ ಪೂರ ಇತ್ತೆ ಉಳ್ಳೆ ರೂಟ್ ಮಾತ್ರ ಒಂದು ವೈಟ್ ಉಂಡು ಐಗಿತ್ತೆ ಮೇರೆ ಶೋಪ್ ಮಾಡ್ಕೊಂಡು ಶೋ ಖಾಲಿ ಕುಜಲ್ ಕಲರ್ ಬೋರ್ಡ್ ಪಂದಂಡ ಅವು ಡೆವಲಪರ್ ಜಾಸ್ತಿ ಬಂದ್ಕೊಡು ಡೆವಲಪರ್ ಜಾಸ್ತಿ ಬಂದು ಖಾಲಿ ಕುಜಲ್ಗೆ ಮಾತ್ರ ನಿಕಲು ಹೇರ್ಗೆ ಮಾತ್ರ ಪಾಡೋಡು ರೂಟ್ಗೆ ಸ್ಕಾಲ್ಪ್ ಪೂರ ಪಾಡಿಬೆಟ್ಟಿಗೆ ನಿಕಲ ಸ್ಕಿನ್ ಪೂರ ಬರ್ನ್ ಹಾಕೊಂಡು ಡೆವಲಪರ್ ಹೈ ಡೆವಲಪರ್ ಪಾಡಿಬೆಟ್ಟಿಗೆ ಅಂಚ ಈ ಕಲರ್ ಎಂಚಂದ ಪಂಡ ವೈಟ್ ಹಾಕಿ ಈ ಕಲರ್ಡ್ ಎಂಚಂದ ಪಂಡ ಒಂದು ಖಾಲಿ ಗ್ರೇ ಹೇರ್ನ ಕಲರ್ ಮನ್ಪೆರೆ ಪಾಡ್ನು ಕೆಲ ಕಲರ್ ಮಲ್ತುಪ್ಪೇರು ಅವು ಇಂಚಾಲ್ಕೆಲ್ಲ ಹೈ ಡೆವಲಪರ್ ಪಾಡ್ಬೇರಪ್ಪರು ಹೈ ಡೆವಲಪರ್ ಪಾಡ್ಬೆಟ್ಟಿಗೆ ನಿಕ್ಕು ದಾರು ಮನ್ಕೊಂಡು ಬಂದ ಹೈ ಡೆವಲಪರ್ ಡೆವಲಪರ್ ಡೆವಲಪರ್ದ ಏತ್ ತೋಜಿ ಈ ಡೆವಲಪರ್ದ ಸ್ಟ್ರೆಂತ್ ಜಾಸ್ತಿ ಬಂದ್ಕೊಡು ಪಕ್ಕ ರೂಟ್ಗೆ ಪಾಡ್ರೆ ಬರಲಿ ಖಾಲಿ ಟಾಪಿಕಲ್ ಅಪ್ಲಿಕೇಶನ್ ಬಂದ್ಬೇರು ಜಲ್ದ ಲಾಂಗ್ ಹೇರ್ ಪಾಡ್ ಅಪ್ಪನ ಪಂಡ ಲಾಂಗ್ ಹೇರ್ ಬ್ರಷ್ ಇಡೇಟ್ ಬೈದಿನಿ ಕಿನ್ನಿ ಕಿನ್ನಿ ಪುಟ್ಟಿ ಬಾ ಕೂಕು ಕೂಕು ಗೋಂಟು ಮಂಡೆ ಲೈಕ್ ಕುಜಲ್ ಬೈದು ಚೂರು ಚೂರು ತುಲೆಗೆ ಕೋಡೆ ಇದ್ದೀನಿ ಕೋಡೆ ಮುರಾಣಿ ಅದು ತಿಂಗ್ ಸಂಡೆ ಚಲ್ ಚೂರು ಚೂರು ಬೈದು ಮಾಮೂಲು ಮಿಕ್ಸಿಂಗ್ ಅವನುಂಡು ಇಡೇಟ್ ಬರೋಡು ಮಾರೆ ಪೂರೆ ಒಂದು ನಮಕ್ ಚಿಕ್ಕ ದಿನ ಬೌಲ್ ಎಡ್ಡೆ ಉಂಟು ನೆಕ್ಸ್ಟ್ ಬಿರಿಯಾನಿದ ಪಾರ್ಸೆಲ್ ಕಂದಿನ ಬಿರಿಯಾನಿ ಪಾರ್ಸೆಲ್ ಅದು ಫ್ರೈಡ್ ರೈಸ್ ಪಾರ್ಸೆಲ್ ಮಶ್ರೂಮ್ ಬಿರಿಯಾನಿ ಅಲ್ಲ ಬೂರಿ ಬಿರಿಯಾನಿದ ಸೊ ನಾಡ್ದು ಒಂಜಿ ಬೌಲ್ನ ತಿಕ್ಕಿಜಿ ಅಂಚ ಹಂಗೆ ಒಂದು ತಿಕ್ಕು ನೆತ್ತಿ ಇದು ಕಲರ್ ಪಿಂಕ್ ಆತುಂಡು ಪರ್ಪಲ್ ಬುಡ್ಡು ಮ್ಯಾಚ್ ತುವಾಂದು ಮಾಡ್ತಂದಿಲ್ಲ ಐಪಿಎಲ್ ಪವರ್ ಸೊ ರೆಡಿ ಆಂಡು ಇತ್ತೆ ಪಾಡ್ನ ಹಿಡ್ದು ಎನ್ನ ಚಾರ್ಜ್ ಕೇಂದ್ರುಂಡು ಎತ್ತಿ 10 ರೂಪಾಯಿ ಕೊಡ್ಚೆ ಈರ್ನ ಬೇತೆ ಇಂಚ ಪುರ ಕೊರ್ಪೇರ ಅವು ಅದು ಇತ್ತೆ ಸ್ಪೆಷಲ್ 25 ಲಾಸ್ಟ್ ಕೊಡ್ತು 25 ಎದುರೊಂದು 0 ಪಾಡ್ಲೆ ಅಂಚದೆ ಕತ್ತದೆ ಇರೇ ಪಾಡ್ನದ ಎಂಚ ಲಾಸ್ಟ್ 30 ರೂಪಾಯಿ ಲಾಸ್ಟ್ ನೋದು ಲಾಸ್ಟ್ ನೋದು ನನ್ನದ ಜಾಸ್ತಿ ಏರಾಯಿರಜ್ಜಿ ನೋದು ಲಾಸ್ಟ್ ಒಂದು ಹೇರ್ ಕಲರ್ ಮಂತಿನಿಗೆ 100 ರೂಪಾಯಿ ಆತೆ ಅವಳು ಹೇರ್ ಕಲರ್ ಚಾರ್ಜಸ್ ಆತೆ ಓಕೆ ಸ್ಟಾರ್ಟ್ ಅಂತಂದ್ರೆ ಸೊ ಕಲರಿಂಗ್ ಅಂತಂದಿಲ್ಲ 100 ರೂಪಾಯಿ ಕೊಂಚ ಹೇರ್ ಕಲರಿಂಗ್ ಎಲ್ಲ ಮನ್ಪೇರು ಅಲ್ಲ ಬರ್ಚಾನೆ ಇಡ್ಲ ಚೂರು ಕಲರ್ ಹಾಕ್ತೀನಿ
ಮೂಲ್ ತುಳ್ಳಗೆ ಕಲರಿಂಗ್ ಬಂತು ಯಾವ ಚಿನ್ನ ಐತೆ ಚೂರು ಬಂದ ಪೂಜಾ ಬಂದು ಅಲ್ಲ ಕುಜಲ್ ಕಲರ್ ಪಾಡೊಂದು ಕುಲ್ದಿನ ಕುಜಲ್ದ ಕೊಡಿ ಪೂರ ಹೇರ್ ಕಲರ್ ಮಂತು ಕುಲ್ದಿನಿತ್ತೆ ಬಕ ಬಿಟ್ಟೆಗೆ ಕುಜಲೆ ಕಲರಿಂಗ್ ಮಾಡ್ತಾರೆ ಆಯ್ತು ಒಂದು ಓಕೆ ಇತ್ತೆ ಎಟ್ಟಿ ಫ್ರೈ ಮನ್ಪುಗ ಪಂದು ಸೊ ಯಾನ್ ಎಟ್ಟಿ ಫ್ರೈಗೆ ಒಂಚಿ ಕಾವಲಿ ಎಣ್ಣೆ ಪಾಡ್ದು ಫಸ್ಟ್ ಬೇಸು ಪಾಡ್ದು ಐಟ್ ಡೈರೆಕ್ಟ್ ಪಾಡೊಂದುಲ್ಲೆ ಎಟ್ಟಿನ ಮಾತ ಸೊ ರವ ಪಾಡೊಂದು ನೀವು ಬೊರ್ಚಿ ಜಸ್ಟ್ ಯಾನೊಂಜಿ ತವ ಫ್ರೈ ಮನ್ಪುಗ ಪಂದು ಮಸ್ತ್ ಎಡ್ಡೆ ಹಾಪುಡು ಇಂಚ ಬೇಸಪ್ಪುದೊಟ್ಟಿಗೆ ಫ್ರೈ ಮನ್ತಂಡ You can taste too. ಅಂದು ಸತ್ಯ ಇಡಂಗ ಎಟ್ಟಿ ಫ್ರೈ ರೆಡಿ ಆಂಡ್ ನಾನು ಒನಸ್ ಮನ್ಪುನಿ ಬಕಜ್ಜಪ್ಪುನಿ ಸೊ ಇನ್ನಿತ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುದೆ